ಹಾಯ್ ಮಾತಾಡ್ಲೆಂಚಲ್ಲರು ಯಾನು ಹುಷಾರಿಲ್ಲ ಬಕ್ಕ ನಿಕ್ಲ ಮಾತ ಆಣೆ ಬಯ್ಯದ ಅಡಿಗೆ ದಾದ ಕಜಿಪ್ ಮಲ್ದಾರೆ ಬಕ್ಕ ಯಾನಿತ್ತೆ ಮುರಾಣಿಂಚಿ ಬೇಲೆ ಪೋತುಜಿ ಒಂದು ನವರಾತ್ರಿ ಬತ್ತಿರಡಕ ಬೇಲೆ ಪೋತುಜಿ ಬಕ್ಕ ಏರಕ್ಕೆ ಏನು ನಿತ್ತೀರಿ ಇರಗೆ ದಾಯ ಪರಬುಗು ಬೇಲಂದು ಅಂಚ ಯಾನ್ ಮುರಾಣಿಂಚಿ ಪೋತುಜಿ ಬಕ್ಕ ಇತ್ತೆ ಇನಿ ಒಂಜಿ ಯಾನ್ ನಿಕ್ಲೆಗೊಂಜಿ ಅರ್ಜೆಂಟ್ಗೆ ವಿನ್ನರ್ ಬತ್ತಂಡದ ಆದ ಮಲ್ಪೊಲಿ ಒಂಜಿ ವಿಷಯನ ಪನಾರ ಪಿದಾಡ್ದೆ ಇತ್ತೆ ನಮ್ಮನ ಉನಾಸ್ ಪುರ ಆಪುನಿತೆ ಮಧ್ಯಾಹ್ನಗೊಂಜಿ ನಮ್ಮ ಅಡಿಗೆ ಪುರ ಮಲ್ತದಿಪ್ಪು ಕಾಣೆ ಮಲ್ಪೊನ ಮಧ್ಯಾಹ್ನ ಮಲ್ಪೊನ ಮಲ್ತದ ಆಪುಂಡು ಮಧ್ಯಾಹ್ನ ಒಣಸ್ ಪೂರ ಆಪುಂಡ ಮತ್ತೆ 1 ಗಂಟೆ 1.5 ಗಂಟೆದೊಲ ಉನ್ಪಾತೆ ಒಣಸ್ ಪೂರ ಆಯ್ನಡೋಕೆ ಒಂಜಿ 2 ಗಂಟೆಗೆ ಬಿನ್ನೇರು ಬರ್ಪಂದು ಒಂದು ಫೋನ್ ಮಲ್ಪೇರು ಅತ್ತಂದಾಂಡ ಬರ್ಪೇರು ಅಪ್ಪಾಗ ನಮ್ಮ ದಾದ ಮಲ್ಪೊಲಿ ತರಕಾರಿ ಲಂಚನೆ ಕನದಿನ ಮತ್ತು ಸಾಧಾರಣ ಮುಗಿದಿಪ್ಪುಂಡು ಒಂದೊಂದು ಟೈಮುಡು ಆ ಮುಗಿನ ಟೈಮುಡು ದಾದ ಮಲ್ಪೊಲಿ ಅಂಚ ನಮ್ಮ ದಾದ ಮಲ್ಪೊಡ್ಪಣ್ಣಗ ಒಂತೆ ಪುಳಿ ಬಕ್ಕ ಒಂತೆ ಬೆಲ್ಲ ಬಕ್ಕ ಇಂಗ್ ಪುಳಿ ಬೆಲ್ಲ ಇಂಗ್ ಪೂರ ಪಾಡ್ದು ಅವೇನ ಪೂಜೆಂಗೆ ಕೊಡು ಪೂಜೆಂಕದು ಪುರ್ಲು ಮಲ್ತು ಅರಿಪೋಡು ಅರ್ತದು ಕೊದ್ಯರದಿ ಓಡು ಕೊದ್ಯರದಿದು ಅವೇನು ಕೊದ್ಯರದಿ ಓಡು ಕೊದ್ಯರದಿದು ಏತು ಉಪ್ಪು ಬೋಡು ಆತ ಉಪ್ಪು ಬಾಡ್ದು ಅಂಚನೆ ಐಕ್ ಮುಂಚಿದ ಪೊಡಿ ಎಲ್ಲ ಅಂಚನೆ ಏತು ಬೋಡು ಆತು ಖಾರ ತಕ್ಕ ಪಾಡೋಡು ಪಾಡ್ದು ಶುಂಠಿ ಮಾತ ಬೋಡೊಂದು ಹಿಂಗೆ ಪಾಡುವತ್ತೆ ಪರಿಮಳ ಬರ್ಕೊಂಡೆ ಪಾಡ್ದವು ಕೊದ್ಯೋಡು ಕೊದ್ದಿದಾನಾಗ ನಮ್ಮ ಉಪ್ಪು ಖಾರ ಪುಳಿ ಎಂಚಣ್ಣೊಂದು ತೂಗೋಡು ಒಂಚೂರು ಬೆಲ್ಲ ಪಾಡ್ದುಪ್ಪತ್ತೆ ಟೇಸ್ಟ್ ಹಾಕೊಂಡು ಬೊಕ್ಕ ಒಂಜಿ ಪೊಳ್ಳುಳ್ಳಿ ಒಗ್ಗರಣೆ ಕೊರೋಡು ಒಂಜಿ ಪುನರ್ ಪುಳಿತ ಸಾರದ ಲೆಕ್ಕ ಅದು ಭಾರಿ ಶೋಕ ಹಾಕೊಂಡು ಸಾರು ಅಂಚ ಸಾರು ಬೊಕ್ಕ ಬುಳಂತದ ನೊಪ್ಪುದಿದ್ದು ಸಾರು ಮಲ್ತಂಡ ಒಂಜಿ ಪಲ್ಯನ ಅತ್ತ ನಮ್ಮ ಮಲ್ದಿನ ಕಜಿಪುಡ ಇತ್ತಂಡ ಅಪ್ಪ ನಂಗೆ ಸುಧಾರ್ಪರ ಹಾಕೊಂಡು ಅಂಚ ಬಿನ್ನೇರು ಬನ್ನಾಗ ನಮ್ಮ ಅಂಚ ಮಲ್ಪೊಲಿ ಕಜಿಪು ಇತ್ತನ್ನ ನೊಪ್ಪು ಇತ್ತಂಡ ಆಯ್ತ ಬಗ್ಗೆ ಹೊತ್ತು ಇಜ್ಜಂದು ಇಪ್ಪನಾಗ ದಾದ ಮಲ್ಪೊಲಿ ಇಂದು ಅಂಚ ಒಂಜಿ ಅರ್ಜೆಂಟ್ಗೆ ಪೂರ ಮೆಸೇಜ್ ಬನ್ನಾಗ ಬೇತೆ ನಮ್ಮನ್ನ ಮೆಸೇಜ್ ಇಲ್ಪುಡು ನಿಕ್ಲವ್ ಕೇನೋಡು ಒಯ್ಕ್ ಎಂಚಿನ ಮಲ್ಪೊಡು ನಿಕ್ಲು ಕೇಂಡರಡ ಯಾನ ಐತ ಬಗ್ಗೆನೇ ಪನ್ಪೆ ಇತ್ತ ಒಂದೊಂಜಿ ಅರ್ಜೆಂಟ್ಗೆ ಬರ್ಪಿನ ಬಿನ್ನೇರಿಗೆ ಮಲ್ಪನ ಅಂಚಿನ ಒಂಜಿ ಸಾರದ ಬಗ್ಗೆ ಇನಿ ಪಂಡೆ ಎಂಚ ನಿಕ್ಲೆ ಇಷ್ಟ ಅಂಡೆ ಬೊಕ್ಕ ಫ್ಯಾಮಿಲಿ ಟೂರ್ ಮಲ್ಪಲೆ ಅಂದು ಕೇನೊಂದು ತಾರೆ ಅಂಚ ಎಂಕೊಂಜಿ ಯಾನು ಕೋಡೆ ಪಂಡೆ ಅನ್ನ ಮಗಟ ಇಂಚೆಂಚ ಪನೊಂದುಲ್ಲೇರುಂದ ಅಂಡ ಎಂಕ್ಲೆ ಇದಾದ ಗೊತ್ತುಂಡೆ ಎಂಕ್ಲೆ ಮಾತೆರೆಗ್ಲ ಪೋರೆಗ ಆಪುಜಿ ಅಂಗಡಿ ಪುನ ಕಾರಣ ಮಗೆ ಒಂಜಿ ಅಂಗಡಿ ಉಂತೋಡು ಅತ್ತಂಡ ಯಜಮಾನ್ರ ಅಂಗಡಿ ಉಂತೋಡು ದಾನ ಇರ್ನ ಯಜಮಾನ್ರ ಎದುರು ಬರ್ಪುಜಿರು ಅಂದು ಕೇಂದಿತ್ತಾರೆ ಅಂಚೆ ಎಲ್ಲೆ ಯಜಮಾನ್ರಲ್ಲೇ ತಂದು ಪೋಯಿ ಒಟ್ಟಿಗೆ ಪೋಯಿ ನಂದಜಿ ಮಲ್ದೊಂಜಿ ದೇವಸ್ಥಾನ ಅವು ದೇವಸ್ಥಾನ ದಾದ ಒಂದು ಎಲ್ಲೆ ಬಂತೆ ಬೊಕ್ಕ ಅಂಚೆ ಎಲ್ಲ ಒಂಜಿ ದೇವಸ್ಥಾನ ಒಪ್ಪಿದಾಡ್ಗ ಪೋಯೆ ಬೊಕ್ಕ ಎನ್ನ ವೀಡಿಯೋ ಎಂಚ ನಿಕ್ಲೆಗ್ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎನ್ನ ಕತೆ ನಿಕ್ಲ ಜೊತೆ ವೀಡಿಯೋಡು ಎಲ್ಲೇ ಬರ್ಪೆ ಎಡ್ಡ ವೀಡಿಯೋಡು ಬಾಯ್ ಅವು ನಿಕ್ಲೆ ಭಜನೆಗೆ ಏನೊಂದಿತ್ತಂಡೆ ಅವು ಮೂಲೆ ಕೈತಲು ಅಯ್ಯಪ್ಪನ ದೇವಸ್ಥಾನ ಉಂಡು ಅವಳು ಭಜನೆ ಒಂದುಂಡು ಅಂಚ ಭಜನೆಗೆ ಏನೊಂದಿತ್ತು ನೀತು ಕೊಡ್ತು